ನಿಕ್ಕಿತ ಖುಷಿ ಆದಿಪ್ಪುಂಡತ ಎನ್ನ ಮಗಲ್ ಫೇಲ್ ಆತೋಲು ಶಿಪ್ಪಣ ಬೇಡುನ ವ್ಯಕ್ತಿ ಪಂಡ ಯಾನೆ ಇಪ್ಪೊಡು ಮೋಸ್ಟ್ಲಿ ಅವ್ರ ಕಾರಣ ಯಾನೆ ಅಂತನ್ಲೆಕ್ಕ ನಮ್ಮ ಕ್ರಿಯೇಟ್ ಮಂತೇರಿ ಸೊ ಮಸ್ತ್ ಬೇಗ ಆಯ್ಜಿಂದಂಡ ಕೈ ಅಂತೂ ಬಿಡು ಪೂಜ ಅಂದ್ರೆ ಆತ ಮಲ್ದ ನಿಗೋಸ್ಕರ ಈತ ಮಲ್ದ ನಿನ್ನ ನಾನು ಅಂಚ ಎಂದೇನು ಇಂಚಂದೇ. ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ದಿ ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರ್ ಮಾತಿರ್ಲ ಸೌಖ್ಯನ ಯಾನಂತೂ ಮಸ್ತ್ ಸೌಖ್ಯಲ್ಲ. ಇನ್ನಿ ಯಾನೊಂಜಿ ಕೆಲವೊಂಜಿ ವಿಚಾರ ಎನ್ನ ಮನಸ್ಸುಡುಂಡು ಅವೇ ನಿಕಲ್ನೊಟ್ಟಿಗೆ ಶೇರ್ ಮಲ್ಪೊಡು ಮನಸ್ಫೂರ್ತಿಯಾದ ಇನ್ನು ಪಾತೆರೋಡು ಬಂದು ಬೈದೆ. ಸೊ ಈ ವಿಚಾರನ ಯಾನ್ ನಿಕಲ್ನೊಟ್ಟಿಗೆ ದಾಯಕ್ ಶೇರ್ ಮಲ್ಪೆನ್ ಪಂಡ ಯಾನು ಕೆಲವೊಂಜಿ ವ್ಯಕ್ತಿನ ಬೇಗ ನಂಬುವೆ ಅಂಚನೆ ಅಗ್ಲಿಡ್ದು ಬೇಗ ಮೋಸಲ ಹೆಂಗೆ ಕಾಪುಂಡು. ಆ ಕಾರಣಕ್ಕೋಸ್ಕರ ನಿಕಲ್ನೊಟ್ಟು ಕೆಲವೊಂಜಿ ವಿಚಾರ ನಾನು ಶೇರ್ ಮಲ್ತಂಡ. ಸೊ ನಿಕಲ್ ಮಸ್ತ್ ಹೆಂಗೆ ಒಪಿನಿಯನ್ ಕೊರ್ಪರ ಒಂಜಿ ಬೆಸ್ಟ್ ಮೋಟಿವೇಶನ್ ಥಾಟ್ಸ್ ಮತ್ತೆ ಹೆಂಗೆ ಪನ್ಪರ. ಸೊ ಐಡ್ದು ಹೆಂಗೆ ಏನ ಮಲ್ಪೊಡು ಲೈಫುಡು ಏನ ಮಲ್ಪರ ಬಲ್ಲಿ ಅವು ಪೂರ ಹೆಂಗೆ ಅರ್ಥ ಆಪುಂಡು. ಆ ಕಾರಣಕ್ಕೋಸ್ಕರ ಇನ್ನಿತ ಲಾಗ್ ನಾನು ಸ್ಟಾರ್ಟ್ ಮಲ್ತೊಂದಿಲ್ಲ. ಅಂಚನೆ ಮಸ್ತ್ ದಿನ ಆಡ್ಬೇಕು ಇನ್ನೊಂದಿತ್ತೆ ನನ್ನ ಮನಸ್ಫೂರ್ತಿ ಅದು ಎರಡಂಡಲ ಪಾತೆರುಡು ಬಂದು ಹೆಂಗೆ ಮನಸ್ಫೂರ್ತಿಯಾದ ಪಾತೆರ ಎನ್ನೊಟ್ಟಿಗೆ ಏರ್ಲ ಇಜ್ಜಿ ಸದ್ಯಗೆ ಪನ್ಪುನುಂದಂಡ ಅಂಚ ಇಪ್ಪುನಾಗ ಯಾನ್ ಶೇರ್ ಮಲ್ಪುನ ವ್ಯಕ್ತಿ ಪಂಡ ಅವು ನಿಗುಲಿ ಅಂಚನೆ ಬೆಸ್ಟ್ ಎಂಕ್ ಫ್ರೆಂಡ್ಸ್ ಪಂಡ ಯೂಟ್ಯೂಬ್ ಫ್ಯಾಮಿಲಿ ಅಂಚಾದ ಸ್ಟಾರ್ಟ್ ಮಲ್ಪುಗ ಏನಿತ್ತ ಲಾಗನ ಇಂಥ ಸ್ಟಾರ್ಟ್ ಮಲ್ಪನ ಲಾಗ್ ತಮ್ಲೈಂದ ಪ್ರಕಾರನೇ ಬರ್ಕ ನಂಬಿಕೆ ದ್ರೋಹ ಎನ್ನ ಲೈಫ್ಡ್ ಮಸ್ತ್ ಸರಿ ಆತಂಡು. ಓಕೆನಾ, ಮಸ್ತ್ ಸರಿ ಆತಂಡು. ಬಟ್ ಯಾನ್ ಏರ್ನೊಟ್ಟುಗ್ಲೇನು ಶೇರ್ ಮಲ್ದೆಜಿ ಇತನಟ ನಂಬಿಕೆ ದ್ರೋಹ ಓ ಪ್ರಕಾರ ಆತಂಡ್ ಪಣ ಮಸ್ತ್ ಪ್ರಕಾರ ಆತಂಡು. ಆ್ಯಂಡ್ ಫ್ರೆಂಡ್ಶಿಪ್ ಇಡ್ಲ ಮಸ್ತ್ ನಂಬಿಕೆ ದ್ರೋಹ ಆತಂಡು. ಎಕ್ಸ್ಪೀರಿಯನ್ಸ್ ಅಂತೂ ಇಂಕ್ ಮಸ್ತ್ ಆತಂಡು. 23 ಇಯರ್ಸ್ದು ಮ್ಯಾರೇಜ್ದ ಬಗ್ಗೆ ಆಡು ಅಥವಾ ಫ್ರೆಂಡ್ಶಿಪ್ದ ವಿಚಾರದ ಬಗ್ಗೆ ಆವಡು ಅಥವಾ ಲವ್ದ ವಿಚಾರದ ಬಗ್ಗೆ ಆವಡು ಪಪ್ಪ ಅಮ್ಮನ ವ್ಯಾಲ್ಯೂದ ಬಗ್ಗೆ ಆದಿಪ್ಪಡು ಪೂರ ವಿಚಾರದ ಬಗ್ಗೆ ಇಂಕ್ ಆಲ್ರೆಡಿ ಎಕ್ಸ್ಪೀರಿಯನ್ಸ್ ಆತಂಡು. ಇತ್ತೆ ಯಾನು ಪನೊಂದಿಪ್ಪನ ವಿಚಾರ ಎಂಚಿನ ಪಂಡ ಫ್ರೆಂಡ್ಶಿಪ್ದ ವಿಚಾರದ ಬಗ್ಗೆ ಎಂಕು ನಂಬಿಕೆ ದ್ರೋಹ ಆತುಂಡು. ಬಟ್ ಈ ನಮನೆ ನಂಬಿಕೆ ದ್ರೋಹ ಏಪಲ ಆತಜಿ. ಸೊ ಇನ್ನಿತ ಲಾಗ್ ಅಡಿಯಾನ ಏರ್ ವ್ಯಕ್ತಿ ಓಲ್ ಪ್ಲೇಸ್ ಉನೇನು ಬಿಡ್ದು ಬೊಕ ಪುರಲಾನಿಗಳೊಟ್ಟಿಗೆ ಶೇರ್ ಮಲ್ಪೆ. ಓಕೆನಾ, ಫಸ್ಟ್ಗೆ ಇಂಕು ಫ್ರೆಂಡ್ಶಿಪ್ದ ವಿಚಾರಡ್ ಬರ್ನಾಗ ಮೂಜಿ ಸಾರಿ ಅನ್ನ ಲೈಫ್ಡ್ ಎಡವುದೆ ಗೊತ್ತಂಡೆ. ಮೂಜಿ ಸಾರಿ ಅನ್ನ ಲೈಫ್ಡ್ ಎಡವುದನ ಫಸ್ಟ್ ಓಲ್ ಯಾನು ತಾದಿ ತತ್ತೀನಿ ಫ್ರೆಂಡ್ಶಿಪ್ಡ ವಿಚಾರಡು ಓಲ್ ಎಂಕ್ ಫೇಲ್ಯೂರ್ ಆತಂಡು ನಂಬಿಕೆ ದ್ರೋಹ ಓಲ್ ಆತನ ಅನ್ಪಂಡ ಎಂಕ್ ಟೆಂತ್ಡ್ ಈನೆಕ್ ಫ್ರೆಂಡ್ಶಿಪ್ಡ್ ಫೇಲ್ಯೂರ್ ಅನ್ಪಂಡ. ಸೊ 10th 9th 8th ಅಂಚನೆ 10th ಈ ಮೂಜಿ ಎರಡ್ಲ ಏನೊಟ್ಟಿಗೆ ಬರ್ಬೋದು ಯಾನ್ಲ ಅಲ್ಲ ಒಟ್ಟಿಗೆ ಪೋಪುನು. ಸೊ ಯಾನ್ಲ ಅಲ್ಲ ಒಟ್ಟಿಗೆ ಬರ್ಪೇದ ಒಟ್ಟಿಗೆ ಪೋಪೇದ. ಸೊ ಇಂಚೆಪ್ಪನಾಗ ಎಂಕಲಿಲ್ಲಡ್ ಶಾರ್ಪ್ ಅದು ಎಂಕುಲು ಕಾಲೇಜ್ಗೆ ಹೈಸ್ಕೂಲ್ ಪೋಂದಿತ್ತ ಅಪ್ಪಗ ಶಾರ್ಪ್ ಅದು ಎಂಕುಲು ಹೈಸ್ಕೂಲ್ ಪೋಂದಿಪ್ಪನೇಪ ಪಂಡ ಒಂಜಿ ಎಡಮರೆಗೆ ಪೋಂದಿತ್ತ. ಓಕೆನಾ, ಆಳ ಎಂಕಲಿಲ್ಲಾಗ ಎಡಮ ಗಂಟೆಗೆ ಬರ್ಪೇದಳು. ಸೊ ಎಡಮ ಗಂಟೆಗೆ ಬರ್ಪೇದ್ನಾಗ ಪ್ರತಿ ಒಂಜಿ ತಿಂಡಿ ಆವಡು ಎಂಕ್ ಎನ್ನ ಅಮ್ಮ ಎಂಕ್ ಈನ ಪುರ ತಿಂಡಿ ಕೊರ್ಪೇರು. ಪ್ರತಿ ಸಾರಿಲ ಅಲೆಗ್ಲ ತಿಂಡಿ ಕೊರ್ಪೇದೇರು ತಿನ್ರೆ ಏನಾಂಡಲ ಸ್ಪೆಷಲ್ ಮಲ್ತಿಪ್ಪನಾಗ ಅಲೆಗ್ಲ ಕೊರ್ಪೇದೇರು ಡೈಲಿ ಎಂಕಲ್ಲಡ ತಿಂಡಿ ತಿನ್ನೊಂದಿತ್ತಲು. ಸೊ ತಿಂಡಿ ಏಕಪುರ ಯಾಂದಾಲ ಪನ್ಪುಜಿ ದಪಂಡ ಎಂಕುಲು ಯಾನ್ಲಾಡ್ ಎನ್ನ ಅಮ್ಮಲಾಡ್ ಏಪಲಾತೆ ತಿನ್ಪುನೈಕ್ ಅಥವಾ ಏನ ವಿಚಾರಗಳು ನಮ್ಮ ಅಂಚಪುರ ಏಪಲ ಒಂದು ಮಲ್ಪುಜ. ಸೊ ಅವು ವಿಚಾರ ಅನ್ಬಿಡ್ದು ಪ್ರತಿ ಸಾರಿ ಎನ್ನ ಅಮ್ಮದ ಆದಂಡ ಸ್ಪೆಷಲ್ ಮಲ್ತಿಪ್ಪನ ಅಲೆಗ್ಲ ಕೊರ್ಪುನು ಶೇರ್ ಮಲ್ಪುನು ಪುರ ಮಲ್ತೊಂದಿತ್ತ ಅಂಚನೆ ಅವು ಬಿಡ್ದು ಎಂಕುಲ್ ಪ್ರತಿ ಸಾರಿ ಆಲ್ ಮ್ಯಾಥ್ಸ್ಡ್ ವೀಕ್ ಇತ್ತಲು ಗೊತ್ತಂಡೆ. ಮ್ಯಾಥ್ಸ್ಡ್ ವೀಕ್ ಇಪ್ಪನಾಗ ತಾದಿ ಉದ್ದಾಗಲ ಬರ್ನಾಗ ಈ ಮಗ್ಗಿ ಬಂದ್ಪೇರತ್ತ 8th 9th 10th ಪೂರ ಮಗ್ಗಿ ಇಂಪಾರ್ಟೆಂಟ್ ಅತ್ತ ಮಗ್ಗಿ ಇಜ್ಜಿಂಡದ ಆಲೆಜ್ಜಿ ಮ್ಯಾಥ್ಸ್ಡ್ ಅಂಚಿಪ್ಪನಾಗ ಪೂರ ಅಲ್ಲೆಗ್ ಪಂದು ಕೊರ್ಪುನು. ಸೊ ಒಂಜಿ ಒಂಜಿ ಏಳಿಗೆಡ್ ಆಲ ಪ್ರತಿ ಒಂಜಿ ಏಳಿಗೆಡ್ಲ ಯಾನಿತ್ತೆ ಏನಾಂಡಲ ಒಂಜಿ ಮಲ್ಪೊಡು ಪನ್ನಾಗ ಪ್ರತಿ ಒಂಜಿ ಹೆಲ್ಪ್ಲ ಯಾನಲೆಕ್ ಮಲ್ದೆ. ಈ ಇಂಗ್ಲೀಷ್ ರೈಮ್ಸ್ ಕಲ್ಪನಾಗ ಅವಡು ಪ್ರತಿ ಒಂಜಿ ಸಾಲಿಲ ಪೋನಗಲಾತೆ ಬರ್ನಗಲಾತಿ ಎಡ್ಡೆ ಅವಡು ಈ ಓದೋಡು ಬಂದು ಪ್ರತಿ ಒಂಜಿ ನಿಮಿಷಡ್ಲ ಭಂಗ ಬಡ್ತೀನಿ ಯಾನ್ ಅಲ್ಲ ಎಡ್ಡೆಗೋಸ್ಕರ. ಬಟ್ 10th ಪೂರ ಎಕ್ಸಾಮ್ ಪೂರ ಬರೆಪ ಎಕ್ಸಾಮ್ ಪೂರ ಆಪುಂಡು. ಎಕ್ಸಾಮ್ ಪೂರ ಬರೆದ ಎಕ್ಸಾಮ್ ಪೂರ ಆಯ್ಬೋಕ ಲಾಸ್ಟ್ಗೆ ಏನಪುಂಡು ರಿಸಲ್ಟ್ ಬರ್ನಾಗ ಇತ್ತು ದಿನ ಯಾನು ಅಲ್ಲಿಗೋಸ್ಕರ ಶ್ರಮ ಏತ್ ಮಲ್ದೆ ಅಂತ ಎಂಕು ಗೊತ್ತುಂಡು. ಸೊ ಅಲ್ಲಿ ನಮ್ಮ ಕಾಲ್ ಮಲ್ತದ ಏನ ಪನ್ಪೇರು ಗೊತ್ತುಂಡು ಎಂಕ್. ಸೊ ಆ ಲೈನ್ ಆದಿಪ್ಪುಂಡು ಎನ್ನ ಪೂರ ಪಾಸ್ ಆದಿಪ್ಪುಂಡು 10th. ಆ ಲೈನ್ ಆದಿಪ್ಪುಂಡು
ಒಂಜೈಟ ರಡ್ಡೈಟ ಪೋದಿಪ್ಪುಂಡು ಮ್ಯಾಥ್ಸ್ಡ ಇಂಗ್ಲೀಷ್ಡ ಹೆಂಗೆ ಗೊತ್ತುಜಿ ನೆನಪಿಚ್ಚಿ ಒಟ್ಟಾದ ಪೋದಿಪ್ಪುಂಡು ಫೇಲ್ ಆದಿಪ್ಪೋಡು ಅದಕ್ಕೋಸ್ಕರ ಅಲ್ಲಿ ಅಮ್ಮ ಕಾಲ್ ಮಾಡ್ತದೆ ಇಂಕೀನ ಪನ್ಪೇರ್ ಪಂಡ ನಿಕ್ಕಿತ ಖುಷಿ ಆದಿಪ್ಪುಂಡತ ಎನ್ನ ಮಗಲ್ ಫೇಲ್ ಆತೋಲು ಈ ಪಾಸ್ ಆಯತ ಎಂಚಂಡಲ್ಲ ಅಂಚ ಪನ್ನಗೆ ಎಂಚಾದಿಪ್ಪೆನ್ನ ಮನಸ್ಸಿಗೆ ಒಂಚೂರು ಯೋಚನೆ ಮಾಡ್ಕೊಳ್ಳೇಗೆ ಸೊ ಇತ್ತನಟ ಅಲ್ಲ ಏಳಿಗೆನು ಪೂರ ಯಾನ್ ಕಣ್ಣಾರೆ ತೋತೆ ಅಲ್ಲಿಗೋಸ್ಕರ ಯಾನ್ ಏತ್ ಶ್ರಮ ಮಲ್ದೆ ಅಂಚನೆ ಅಲ್ಲ ಒಂಜಿ ಎಡ್ಡ ಅವಡು ಜಸ್ಟ್ ಪಾಸ್ ಅಂಡಲ್ಲ ಅವಡು ಪಂದ್ ಯಾನ್ ಆತ್ಮತ್ತ ಭಂಗ ಬೈದೆ ಸೊ ಇಂಚ ಇಪ್ಪನಾಗ ಎಂಕೆ ಯಾನೇ ದಾದಾನ ತಪ್ಪು ಮಂತ್ಲೆಕ ಯಾನೇ ಅಲ್ಲಿ ಫೇಲ್ಯೂರ್ ಕಾರಣ ಯಾನೇ ಅಂತ ಅನ್ಲೆಕ ಅಲ್ಲಿ ನಮ್ಮ ಕ್ರಿಯೇಟ್ ಮಂತೇರಿ ಇಂಕ ಸೊ ಮಸ್ತ್ ಬೇಜಾರಂಡ್ ಸೊ ಇತ್ತಲ್ಲ ಇಂಕೋರ ತಿಕ್ಕೊಂದಿಪ್ಪೇರು ಬಟ್ ಯಾನ್ ಪಾತೇರಿ ಈಗ ಅವಡು ಆಗಲ್ಲ ಮೋನಲೆ ಅಂತ ಉಪ್ಪುಜಿ ಎನ್ನಮ್ಮ ಪಾತೇರ್ದು ಪೂರ ಎಡ್ಡೆಡು ಉಲ್ಲೇರಾಗಲ್ಲ ಉಂಟು ಎಂಕೋರಿ ಒಂಜಿ ಸರಿ ನಂಬಿಕೆ ದ್ರೋಹ ಮಂತಿಪೋಕ ಯಾನ್ ಆಗಲ್ಲ ಮೋನೆಲ್ಲ ತುಪ್ಪುಜಿ ಅಂಚನೆ ಪಾತೆರೆಗ್ಲ ಪೋಪುಜಿ ದಯಪಂಡ ಎಂಕ್ಲೆಡ್ದ ಏರೆಗ್ಲ ಪ್ರಾಬ್ಲಮ್ ಅವರ ಬಲ್ಲೆ ಆತ ಅಂಚನೆ ಓರಿ ಯಾನ್ ಅತ್ತಂದಿನ ವ್ಯಕ್ತಿನ ಆಗಲು ಯಾನಂದು ಕ್ರಿಯೇಟ್ ಮಲ್ತೆರತ ಸೊ ಮಸ್ತ್ ಬೇಜಾರಂಡ್ ಸೊ ಅಲ್ಪ ಒಂಜಿ ಎಂಕ್ ಬೆಸ್ಟ್ ಎಕ್ಸ್ಪೀರಿಯನ್ಸ್ ಅಂಡ್ ಎನ್ನ ಟೆಂತ್ಡ್ ಆಯ್ಬುಕ್ಕ ನೆಕ್ಸ್ಟ್ ರೀಸೆಂಟ್ ಒಂದು 4-5 ತಿಂಗಳು ದುಂಬಂಡ್ ಏನಲ್ಲ ಯಾನ್ ತಪ್ಪು ಮಲ್ಪಂದೇನೆ ಸೊ ಯಾನೇ ತಪ್ಪು ಮಲ್ತೆಲೆಕ ಕ್ರಿಯೇಟ್ ಮಲ್ತದ ಸೊ ಅಪರ ಮಸ್ತ್ ಅಂಡ ಅಪರ ಬೊರ್ಚಿ ಸೊ ರಡ್ನೇ ವಿಚಾರ ಅಲ್ಪ ಫೇಲ್ಯೂರ್ ಆಯ 2 ಸಾರಿ ಫ್ರೆಂಡ್ಶಿಪ್ ಫೇಲ್ಯೂರ್ ಆಯ ಅಂಚನೆ ಮೂಜಿನೇ ಸಾಲಿ ಫ್ರೆಂಡ್ಶಿಪ್ ಫೇಲ್ ಆಯ್ನ ಪಂಡ ರೀಸೆಂಟ್ ಆದ ಒರಿ ವ್ಯಕ್ತಿ ನಂಬುದು ಒಂಜಿಂಗ್ ನಮ್ಮ ಪ್ಲೇಸಿಗೆ ಹೋದಿಪ್ಪುವ ಸೊ ಒವೇ ವಿಚಾರಡ್ ಅಥವಾ ಒವೇ ವ್ಲಾಗ್ ನಾನು ನಿಖಿಲ್ ನೋಟಕ್ಕೆ ಶೇರ್ ಮಲ್ದಿಜ್ಜಿ ಒಡೆಗ ಒಂಜಿ ಪೋದಿತ್ತ ಒಂಜಿ ಪ್ಲೇಸ್ಗೆ ಯಾನ್ ಪನ್ಪುಜಿ ಅಂಚನೆ ನಾನು ಲಾಗ್ಡ್ಲ ಶೇರ್ ಮಲ್ದಿಜ್ಜಿ ಲಾಗ್ ಪೂರ ಮಲ್ದಿದ್ದೆ ಬಟ್ ನಾನು ಶೇರ್ ಮಲ್ದಿಜ್ಜಿ ದಯಪಂಡ ಮಾನ ಮರ್ಯಾದೆ ಗೆತ್ತೋನ್ನ ಬೇಲ ಉಪರ ಒರಿ ವ್ಯಕ್ತಿನ ನಮ್ಮ ನಂಬುದು ಪೋಪ ರೀಸೆಂಟ್ ಆದ ನಂಬುದು ಪೋದು ನಿಕ್ಕೋಸ್ಕರ ಯಾನುಲ್ಲೆ ಬಲ ನಿಕ್ಕೋಸ್ಕರ ಯಾನ್ ಪೂರಾ ಮಲ್ಪುವೆ ಸೊ ಅಂದು ಪೂರ ಪನ್ಪೇರು ಗೊತ್ತಂಡೆ ಪೂರ ಪನ್ಪೇರು ಅಂಚದ್ ನಮ್ಮ ನಾನು ವ್ಯಕ್ತಿ ನಂಬುದು ಪೋಪ ಇದು ಎಲ್ಲ ಎಂಕ್ಲೇನ್ ನಂಬುದು ಏರಂಡ ವ್ಯಕ್ತಿ ಎಂಕಲ್ನ ಊರಿಗೆ ಬರ್ಪೇರು ಪನ್ನಾಗ ನಮ್ಮ ಈನ ಮಲ್ಪುವ ಎಂಕ್ಲೇಡ್ದು ಆಪುನುಂಡ ಅಂದ ಒರಿ ವ್ಯಕ್ತಿ ಎಂಕ್ಲೇಡ ಸಹಾಯಕ್ಕೆ ಇನ್ಬೀರು ಅಕ್ಕ ಈರಲ್ಪ ಉಳ್ಳರತ ಅಕ್ಕ ಈರ್ ಮೂಲ್ಪ ಉಳ್ಳರತ ನಿಕಲ್ನ ಊರಿಗೆ ಯಾನ್ ಬರ್ಪೆ ಬೇಲದ ವಿಷಯ ಕಾವಡಿ ಇನ್ನಿತ ವಿಷಯದ ಅವಡಿ ಯಾನ್ ಬರ್ಪೆ ಅಕ್ಕ ಇಂಕ ಹೆಲ್ಪ್ ಮಲ್ಪಲೆ ಅಕ್ಕ ಒಂಜಿ ದಿನತ್ತು ಈನಾಡಲ ವ್ಯವಸ್ಥೆ ಮಲ್ಪಲೆ ಅಥವಾ ಈನಾಡಲ ಬೇಲೆ ಇತ್ತನ ಇಂಕ ಸಜೆಷನ್ ಕೊರ್ಲೆ ಹೆಲ್ಪ್ ಮಲ್ಪಲೆ ಪಂದ್ ಬರ್ಪೇರು ಎಂಕುಲು ಏನ ಮಲ್ಪವ ಎಂಕುಲೆಡ್ದು ಆಪುನುಂದಂಡ ನಮ್ಮ ಏನ ಮಲ್ಪ ಒಂಜ ಹೆಲ್ಪ್ ಮಲ್ಪರ ಆಯ್ಜಿಂದಂಡ ಕೈಯಂತೂ ಬುಡ್ಪುಜ ಅಂದತ್ತ ಕೈಯಂತೂ ಬುಡ್ಪುಜ ಜಸ್ಟ್ ಸಜೆಷನ್ ಕೊರ್ಪ ಮೊಬೈಲ್ಡ್ ಇಂಚ ಮಲ್ಪು ಅಥವಾ ಆಪುನುಂದಂಡ ಬಲಯ ಅಂತೂಪೆ ಪೂರ ಅಂದ ಪನ್ಪ ಅತ ಆಯ್ಜಿಂದ ಇಂಕ ಆಪುಜಿಯಾ ಈ ಬೇತೇರಣ್ಣ ಅಂಡಲ್ಲ ಹೆಲ್ಪ್ಗೆ ತೊಂದೊಂದು ಪನ್ಪ ಈ ಮೂಜಿ ವಿಚಾರನ್ ಬಿಡ್ತು ನಮ್ಮ ಬೇತದ ಹಾಲ ಮಲ್ಪುಜ ಆಂಡ ಒರಿ ವ್ಯಕ್ತಿ ಎಂಕಲಿಗೋಸ್ಕರ ಪೂರಾ ಮಲ್ಪುವೆ ಬಲ ನಿಕ್ಕೆ ಯಾನುಲ್ಲೆ ನಿಗೋಸ್ಕರ ಆತ ಮಲ್ದೆ ನಿಗೋಸ್ಕರ ಈತ ಮಲ್ದೆ ನಿನ್ನ ನಾನು ಅಂಚ ಎಂದೇನು ಇಂಚಂದೇನು ಅಂತಂದು ಪೂರಾ ಪನ್ಪೇರು ಬಟ್ ನಮ್ಮ ಆಡೆ ಪೋಯಿ ಬೊಕೊಂಡತ್ತ ಸೊ ಈ ಯಾನೇರ ಅಥವಾ ಅಕಲ್ನ ಲೈಫ್ಡೆ ಅಕಲ್ ಬ್ಯುಸಿ ಆದಿಪ್ಪುನು ಎಂಕ್ಲೇನು ಬತ್ತಂಡಲ ಕೇರ್ ಮಲ್ಪಂದೆ ಇಪ್ಪುನು ಅಂಚನೆ ಹರ್ಟ್ ಆಯ್ಪಿಲೆಕ ಬಿಹೇವ್ ಮಲ್ಪುನು ಸೊ ನಿನ್ನ ನೇರ್ ಬರ್ರ ಪಂತೇರು ಏನನ್ನ ಒಂಜಿ ವಿಚಾರದ ಬಗ್ಗೆ ಅಕಲ್ನ ಫ್ಯಾಮಿಲಿಡ್ ಆತನ ಕ್ಲಾಶ್ ಅವೇನು ಪೂರ ಎಂಕಲ್ನ ಮಿತ್ ಪಾಡ್ನು ಸೊ ನಿಕಲ್ ಪೋಪುನಂದಂಡ ಪೋಲೆ ಸೊ ಎಂಕದಾಲ ಅಗತ್ಯ ಇಜ್ಜಿ ಇಂಚ ಮಾತ ಪನ್ಪುನು ಸೊ ಒರಿ ವ್ಯಕ್ತಿನ ನಮ್ಮ ನಮ್ಮದು ಪೋಯ ಅಂತ ಪನ್ನಿ ಬೊಕ್ಕ ಸೊ ನಿಕ್ಲಿಕ ಆಪುನುಂಡ ನಿಕುಲು ತೂನುಡು ಅಥವಾ ನಿಕ್ಲಿಕ ಆಪುನುಂದಂಡ ನಿಕುಲು ಹೆಲ್ಪ್ ಮಲ್ಪೋಡು ಒರಿ ಎಂಕುಲು ನಿಕ್ಲಿಗೆ ಗೊತ್ತುಂಡು ಎಂಕುಲು ಏತ ಬಂಗ ಬೈದ ಸೊ ಯಾನೇ ಏತ ಬಂಗ ಬೈದ ನಿಕ್ಲೆಗ್ಲ ಗೊತ್ತುಂಡು ಯೂಟ್ಯೂಬ್ ಬಿಡ್ದು ಇಂಕ ಬೇತ ಊಲ ಬೇಲೆ ಇಜ್ಜಿ ನಿಕ್ಲೆಗ್ಲ ಗೊತ್ತುಂಡು ಸೊ ಇಂಚಿಪ್ಪುನಾಕ ಒರಿ ವ್ಯಕ್ತಿ ನಂಬುದು ಎಂಕುಲು ಬೇಲದ ವಿಷಯ ಕಾವಡ್ ಏನಿತ್ತ ವಿಚಾರದ ಬಗ್ಗೆ ಎಂಕುಲು ಫೋನ್ ಅಂಡ್ ಪನ್ನಾಗ ಅವಳು ಆ ವಿಚಾರದ ಏನಲ್ಲ ಆಯ್ಜಿನ್ ಪನ್ನ ನಿಕ್ಲಿಗೆ ಏತು ಬೇಜಾರಾಪುಣತ ಎಂಕುಲ ಜೀವನನೇ ಒಂಜಿ ಇಡೀ ಜೀವನನೇ ನಮ್ಮ ಅಕ್ಕಲ್ನ ಮಿತ್ತು ಡಿಪೆಂಡ್ ಆದ ಪೋಪಾತ ಸೊ ಮಸ್ತ್ ಬೇಜಾರಂಡ್ ಇಂಕ ರೀಸೆಂಟ್ ಆದ ಎಕ್ಸ್ಪೀರಿಯನ್ಸ್ ಅಂಡ್ ಲೈಫ್ ಬೇರಿ ದಾಲ ಮಲ್ಪಂದೆ ನಾನು ಅನುಭವಿಸೊಂದಿಲ್ಲ ಗೊತ್ತಂಡೆ ಈ ವರ್ಷಡೆ ಮೂಜಿ ಸಾರಿ ದಾಲ ಮಲ್ಪಂದೆ ಫ್ರೆಂಡ್ಶಿಪ್ಡೆ ಫೇಲ್ಯೂರ್ ಆತನು ಉಂಡು ಈನಿಕಂದು ಗೊತ್ತುಚ್ಚಿ ಸೊ ಯಾನ ಕೆಲವೊಂಜಿ ವಿಚಾರನ್ನ ನಿಕಲ್ನೊಟ್ಟಕ್ಕೆ ಸ್ಟ್ರೈಟ್ ಆದ ಯಾನ ಶೇರ್ ಮಲ್ಪರ ಆಪುಜಿ ಅಂಚನೆ ಓ ವ್ಯಕ್ತಿ ಅಂಚನೆ ಓ ಪ್ಲೇಸ್ ಅವೇನು ಪೂರ ಪನ್ರೆ ಆಪುಜಿ ಇದಾಯ್ ಪಂಡ ಅವು ಎಂಕಲ್ನ ಪರ್ಸ್ನಲ್ದ ವಿಚಾರದ ಕ್ಲಾಶಸ್ ಆಪುಂಡು ಅಂಚನೆ ಉಂದಾಪುಂಡು ಅದಕ್ಕೋಸ್ಕರ ಯಾನು ಒರಿ ವ್ಯಕ್ತಿಗೆ ಎಡ್ಡೆನೆ ಮಲ್ಪೆ ಬುಂಡ ಏಪಲೆ ಯಾನ ಹಾಳು ಮಲ್ದಿಜಿ
ಅಂಚನೆ ಇಂಕ್ ಬೇಲೇಜಿನ ಪಂದೆ ಇಂಕ್ ಮಸ್ತ್ ಮೆಂಟಲಿ ಇಂಕ್ ಟಾರ್ಚರ್ ಆಪುಂಡು ಎಲ್ಲಾಡ್ಕೊಳ್ಳುನಾಗ ಅಂಚ ಇಂಚ ಪನ್ನಾಗ. ಸೊ ಏನಂದು ಗೊತ್ತುಜಿ ಏಪ ದೇವರ ಎನ್ಕಲ್ಲ ಕೈ ಬುಡ್ಪೆರ ಕೈ ಪತ್ತುವೆರ ಪಂದ ಹೆಂಗೆ ಗೊತ್ತುಜಿ ನಲ್ಲ ಏತ ಟೈಮ್ ಬೂಡು ಎನ್ನ ಇಂಪ್ರೂವ್ಮೆಂಟ್ ಆವರ ಅವಲ್ಲ ಹೆಂಗೆ ಗೊತ್ತುಜಿ. ಸೊ ಈ ವಿಚಾರ ಎನ್ನ ಮನಸ್ಸು ಇತ್ತಂಡು ಫ್ರೆಂಡ್ಶಿಪ್ ಅಂದ ಬೆರಿ ಓರಿಯ ನಂಬುದು ನಮ್ಮ ಪೋಪ ಬಟ್ ಏರ್ಲ ಎಂಕಲ್ನ ಕೈ ಪತ್ತು ಚೇರ. ಸೊ ಇತ್ತಲಾತ ಎಂಕ ಫ್ರೆಂಡ್ಶಿಪ್ ಬಂದ ಮಸ್ತ್ ಫ್ರೆಂಡ್ಶಿಪ್ ಉಂಡು ಬಟ್ ಒರಿಲ ಎಂಕ್ಲಿ ಬೋಡಾನಾಗ ಬರ್ಪುಜೇರು ಅಂಚನೆ ಎಂಕ್ಲಿಗೆ ಅಗತ್ಯಪ್ಪುನಾಗ ಏರ್ಲ ಬರ್ಪುಜೇರು ಒಂದು ಏರೆಗ್ಲ ಹರ್ಟ ಅಂಡಲ ಬೇಜಾರಿಜ್ಜಿ ಅಂಚನ್ನಿ ಒರಿ ವ್ಯಕ್ತಿಗೆ ನಾನು ಟಾರ್ಗೆಟ್ ಮಲ್ತೊಂದು ಪನ್ನೊಂದೊಲ್ಲೆ ಅಂತ ಪಂದು ಏರ್ಲ ಎನ್ನೊಡ್ಚಿ ದಯಪಂಡ ಎನ್ನ ಫ್ರೆಂಡ್ಶಿಪ್ ಲಿಸ್ಟ್ ಮಸ್ತ್ ಜನ ಒಳ್ಳೆ. ಸೊ ಆ ಕಾರಣಕ್ಕೋಸ್ಕರ ಪನ್ಪೀನಿ ಒರಿನ್ ಟಾರ್ಗೆಟ್ ಮಲ್ತದಲ್ಲ ಏನು ಪನ್ಪುಚಿ. ಸೊ ಎನ್ನ ಫ್ರೆಂಡ್ಶಿಪ್ ಲಿಸ್ಟ್ ಮಸ್ತ್ ಫ್ರೆಂಡ್ಶಿಪ್ ಉಂಡು ಎಂಕ್ ಮಸ್ತ್ ಪುದರ್ಸುಂಡು ಅಂಡ ಒರಿಲ ಎಂಕ್ ಬೋಡಾನಾಗ ಏರ್ಲ ಬರ್ಪುಜೆ. ಸೊ ಲಾಸ್ಟ್ ಒಂಜಿ ವಿಚಾರನೇ ಅನ್ನಿಕೊನ್ನೊಟ್ಟಿಗೆ ಶೇರ್ ಮಲ್ಪೆ ದಾದ ಪಂಡ ಫ್ರೆಂಡ್ಶಿಪ್ನ ಬೇಡುನ ವ್ಯಕ್ತಿ ಪಂಡ ಯಾನೇ ಇಪ್ಪೋಡು ಮೋಸ್ಟ್ಲಿ ದಾಯ ಪಂಡ ಫ್ರೆಂಡ್ಶಿಪ್ ಬೋರ್ಡ್ ಬಂದು ಮಂಕ್ ಮಸ್ತ್ ಆಸೆ ಆಪುಂಡು ಏರ್ಲ ಆಪುಂಡು ಫ್ರೆಂಡ್ಶಿಪ್ ಎನ್ನ ಫ್ರೆಂಡ್ಶಿಪ್ ಏರ್ ಮಾತ ಬಯಸುವರಪ್ಪ ಅಂದು ಹಿಂಗೆ ಕಮೆಂಟ್ ಬಾಕ್ಸಲ್ಲಿ ಕಮೆಂಟ್ ಮಾಡ್ತಿದ್ದೆ. ಸೊ ಫ್ರೆಂಡ್ಶಿಪ್ ಬೋರ್ಡು ಎಂಕ್ ಎಂಚ ಫ್ರೆಂಡ್ಶಿಪ್ ಉಪ್ಪೋಡು ಪಂಡ ಎನ್ನ ಯಾನು ಪ್ರತಿ ಒಂಜಿ ಕೋಡಿಗೆ ಪೋನಾಗಲ್ಲ ಎನ್ನೊಟ್ಟಿಗೆ ಇಪ್ಪೋಡು ಅಂಚಿತ್ತ ಫ್ರೆಂಡ್ಶಿಪ್ ಎಂಕ್ ಬೋಡು ಒಡೆ ಪೋಂಡಲ ಎನ್ನೊಟ್ಟಿಗೆ ಬರೋಡು ಪ್ರತಿ ದಿನಲ ಹಿಂಗೆ ಕಾಲ್ ಮಲ್ತದ ಒಂಜಿ ಟೈಮ್ ಮಾಡಲ್ಲ ಹಿಂಗೆ ಪಾತೆರೋಡು ಅಂಚನೆ ನಿನಗೆ ಈ ಸೌಖ್ಯ ಉಲ್ಲನ ಅಥವಾ ಎಡೆಪೋಯ ಎಂಕುಲು ಒಡೆಕಾಂಡ ಪೋದು ಬರ್ಕನ ಅಂತ ಪನ್ಪುನ ಫ್ರೆಂಡ್ಶಿಪ್ ಎಂಕ್ ಬೋಡು. ಸೊ ಏರಾಂಡಲ್ಲ ಎನ್ನ ಬೆಸ್ಟ್ ಫ್ರೆಂಡ್ ಆರೆಗ್ ಇಷ್ಟ ಮಲ್ಪುವೆರು ಅಂಚಿತ್ನ ವ್ಯಕ್ತಿ ಏರಾಂಡಲ್ಲ ಇತ್ತಂಡ ಹಿಂಗೆ ಕಮೆಂಟ್ ಬಾಕ್ಸಲ್ಲಿ ಕಮೆಂಟ್ ಮಾಡ್ಪಲೆ. ಸೊ ಯಾನ್ ಇರ್ನ ಬೆಸ್ಟ್ ಫ್ರೆಂಡ್ ಆದಿಪ್ಪುವೆ ಅಂತಾನೆ ನಿಕನ ಇರ್ನ ಪ್ರತಿ ಒಂಜಿ ಏಳಿಗೆಡ್ಲ ಯಾನಿಪ್ಪುವೆ ಇರೆಗ್ ಭಂಗ ಬರ್ನಾಗ ಇರೆಗ್ ಸುಖ ಬರ್ನಾಗ ಅಥವಾ ಇರ್ ಒಡೆಕಾಂಡ ಪೋಪುನುಂದಾಂಡ ಇನ್ನ ಪ್ರತಿ ಒಂಜಿ ಕೊಡಿಕಲ ಯಾನ್ ಬರ್ಪೆ ಇರ್ನೊಟ್ಟು ಪೂರಾ ಸಿಚುವೇಶನ್ ಎಲ್ಲ ಯಾನ್ ಇಪ್ಪುವೆ ಅಂತ ಪನ್ಪುನ ವ್ಯಕ್ತಿ ಏರಂಡಲ್ಲ ಇತ್ತಂಡ ಕಮೆಂಟ್ ಬಾಕ್ಸಲ್ಲಿ ಕಮೆಂಟ್ ಮಲ್ಪಲೆ. ಅಂಚಿತ್ನ ಫ್ರೆಂಡ್ಶಿಪ್ನ ಯಾನ್ ಏಪಲ ಮಿಸ್ ಮಲ್ಪುಜಿ ದಯಪಂಡ ಫ್ರೆಂಡ್ಶಿಪ್ ಉಂಡು ಫ್ರೆಂಡ್ಶಿಪ್ ಉಂಡು ಯಾನ್ ಉಲ್ಲೆ ನಿನ್ನ ಫ್ರೆಂಡ್ ಯಾನು ಪಂದ್ ಮಸ್ತ್ ಜನ ಬರ್ಪೇರು ಬಟ್ ಎಂಕಲ್ ಬಂಗ ಬರ್ನಂಗ ಒರಿ ವ್ಯಕ್ತಿಲ ಇಜ್ಜೇರು ಅಂದ ಅತ್ತ ಕರೆಕ್ಟಾ ಅತ್ತ ಬನ್ಲೆ ಒರಿ ವ್ಯಕ್ತಿಲ ಇಪ್ಪುಜೇರು ಎಂಕ ಅಂಚಿತ್ನ ಫ್ರೆಂಡ್ಶಿಪ್ಪೇ ಇಂಕ್ ಬುಡ್ಚಿ ಫ್ರೆಂಡ್ಶಿಪ್ಪೇ ಇಂಕ ಬುಡ್ಚಿ ಯಾನುಲ್ಲ ನಿಕೊನೊಟ್ಟಿಗೆ ಯಾನ್ ಏಪಲ ಉಲ್ಲ ಅಂತ ಪನ್ಪುನಗುಲು ಮಸ್ತ್ ಜನ ಒಳ್ಳೇರು ಬಟ್ ಎಂಕ್ ಬರ್ನಾಗ ಏರ್ಲ ಇಚ್ಚಿ ಅಂಚನೆ ಎಂಕ್ ಬಂಗ ಬರ್ನಾಗ ಅಂದತ್ತ ಎನ್ನ ಪ್ರತಿ ಒಂಜಿ ಎನ್ನೊಟ್ಟಿಗೆ ಪೋರೆ ಆಡು ಬರ್ರೆಗಾಡ್ ನಿಕ್ಕೇನ ಪ್ರಾಬ್ಲಮ್ ಉಂಡ ಈ ಸೌಖ್ಯ ಉಲ್ಲನ ಉಂಡನ ತಿಂಡನ ಪನ್ಪುನ ಈಗ ಒಂಜಿ ಫ್ರೆಂಡ್ಶಿಪ್ ಎಂಕ್ ಮೇನ್ ಅದು ಬೋಡು. ಸೊ ಅಂಚಿತ್ನ ಫ್ರೆಂಡ್ಶಿಪ್ ಇತ್ತ ನಾನು ಗ್ಯಾರಂಟಿ ಅನವೇನು ಮಿಸ್ ಮಲ್ಪೋಜಿ ಏರಂಡ ಇತ್ತಂಡ ಕಮೆಂಟ್ ಬಾಕ್ಸಲ್ಲಿ ಕಮೆಂಟ್ ಮಲ್ಪೊಲಿ. ಫ್ರೆಂಡ್ಶಿಪ್ ಫಸ್ಟ್ ಟೈಮ್ ಬೇಡೊಂದುಲ್ಲ ಫಸ್ಟ್ ಬೇಡ್ರ ಬಲ್ಲಿ ಫ್ರೆಂಡ್ಶಿಪ್ಪನ್ನು ಆಂಡಲ ಎಂಕ್ ಮಸ್ತ್ ಅಗತ್ಯ ಉಂಡು. ಸೊ ಏನಾಂಡಲ ಒಂಜಿ ವಿಚಾರನ ಶೇರ್ ಮಲ್ಪಾರೆ ಅವಡ್ ಅದೇ ಏನಾಂಡಲ ಒಂಜಿ ವಿಚಾರನ ಪನೋಡುನ್ ಪಂಡ ಎಂಕ್ ಮಸ್ತ್ ಫ್ರೆಂಡ್ಶಿಪ್ದ ಅಗತ್ಯ ಉಂಡು. ಆ ಕಾರಣಕ್ಕೋಸ್ಕರ ಅಂಚನೆ ಹಸ್ಬೆಂಡ್ ಒಟ್ಟಿಗೂ ಪೂರ ನಮ್ಮ ಶೇರ್ ಮಲ್ಪುವ ಬಟ್ ಒಂಜಿ ಹ್ಯೂಮನ್ ಫ್ರೆಂಡ್ಸ್ ಅಂದೇರಂಡಲ್ಲ ಬೋಡತ ಅವು ಮೇನ್ ಇಷ್ಟ ಆಪುಂಡು ಎಂಕ್. ಸೊ ಕೆಲವು ಜನ ಬಾಂಡಿಂಗ್ಸನ್ನು ಮತ್ತೆ ಅಂತೂಪೆ ಒಡೆ ಪೋಂಡಲ ಒಟ್ಟಿಗೆ ಎಪ್ಪೇರು ಒಡೆ ಬರ್ನಂಗಲ ಒಟ್ಟಿಗೆ ಎಪ್ಪೇರು ಒರಿ ವ್ಯಕ್ತಿ ಇಜ್ಜಿಂಡ ಬೊಕ್ಕೊರಿ ವ್ಯಕ್ತಿ ಓಲ್ಲೇರು ಪಂದಕ್ಕೆ ಎನ್ನ ಫ್ರೆಂಡ್ಶಿಪ್ ಒಪ್ಪುಂಡು. ಸೊ ಅಂಚ ಫ್ರೆಂಡ್ಶಿಪ್ ಎಂಕ್ ಬೋಡು. ಸೊ ಫೇಕ್ ಫ್ರೆಂಡ್ಶಿಪ್ ಅಂಚನೆ 2 ದಿನ ಇತ್ತದ ಎನ್ನೊಟ್ಟಿಗೂ ಅಂಚ ಮಲ್ತಾ ಪಂದ್ ಪೋಪುನ ಫ್ರೆಂಡ್ಶಿಪ್ ಎಂಕು ಖಂಡಿತ ಬುಡ್ಚಿ. ಸೊ ಯಾನ್ ಎರಡಲ ಒಂಜಿ ವ್ಯಕ್ತಿಡೆ ಯಾನ್ ಏನಂಡಲ ಯಾನ್ ಎಕ್ಸ್ಪೆಕ್ಟ್ ಮಲ್ಪೊನ್ಲೆ ಇಜ್ಜಿ. ಸೊ ಅಂಚಾದ ಇಂಥ ಲಾಗ್ ಇಂಚೆ ಇತ್ತಂಡ ಸೊ ಎನ್ನ ಮನಸ್ಸು ಏನೋ ಉಂಡು ಅವೇನು ಪೂರ ನಿಗಲ್ನೊಟ್ಟಿಗೆ ಶೇರ್ ಮಲ್ತೆ. ಸೊ ಎನ್ನಡ ಮನಸ್ಸು ಇತ್ತನ ಭಾರ ಪೂರ ಕಮ್ಮಿ ಅಂಡಿತ್ತಾಗ. ಸೊ ಅಂಚ ಎನ್ನ ಫ್ರೆಂಡ್ಶಿಪ್ ನಿಗಲ್ ಇಷ್ಟ ಮಲ್ಪೋರ ಅಂದಂಡ ಕಮೆಂಟ್ ಬಾಕ್ಸಲ್ಲಿ ಕಮೆಂಟ್ ಮಲ್ಪೊಲ್ಲೆ. ಸೊ ಈ ವ್ಲಾಗ್ ನಾನು ಇಡಕ್ಕೆ ಎಂಡ್ ಮಲ್ತೊಂದಿಲ್ಲ. ಸೊ ನೆಕ್ಸ್ಟ್ ಅಂಚನಿ ನಾಯ್ನಾತ್ ಕಾನ್ಸಂಟ್ರೇಷನ್ ಖಾಲಿ ವ್ಲಾಗ್ಸ್ಗೆ ಯೂಟ್ಯೂಬ್ಗೂ ಮಾತ್ರ ಪಾಡೋಂ ಪೋಪೆ. ಸೊ ಈ ವ್ಲಾಗ್ ನಿಗ್ಲಿಗೆ ಇಷ್ಟ ಆದಿತ್ತನ ಒಂದು ಲೈಕ್ ಕೊರ್ಲೆ ಕಮೆಂಟ್ ಕೊರ್ಲೆ ಅಂಚನಿ
ಮಿಸ್ ಮಲ್ಪಂದೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಕನ್ನಡ ಚಾನಲ್ಗೆ GK ಡೈರೀಸ್ ಕನ್ನಡ ಚಾನಲ್ಗಳ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪಡೊಂದು ಈ ವ್ಲಾಗ್ನ ಇದೆ ಏನು ಮಲ್ಪಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ವಾ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.